ನಮಸ್ಕಾರ ಎನ್ನ ಚಾನಲ್ ಕೊಡೋರ ಮಾತೆಗಳ ಸ್ವಾಗತ ಇನಿ ಯಾನ್ ಕುಡೊಂಜಿ ಪಸಾತ್ ಇಂಟ್ರೆಸ್ಟಿಂಗ್ ರೆಸಿಪಿ ನಿಗೋನ ಶೇರ್ ಮಂತಂದುಲ್ಲೆ ಅವು ಉಂಡು ಪ್ರಾನ್ಸ್ ಕೋಲಿವಾಡ ಪ್ರಾನ್ಸ್ ಎರೆಗ್ ಇಷ್ಟೇ ಇಜ್ಜಿ ಮಾತೆರೆಗ್ಲ ಎನ್ನ ಪ್ರಕಾರ ಮಾತೆಗ್ಲ ಇಷ್ಟೇ ಇಪ್ಪು ಪ್ರಾನ್ಸ್ ಫಿಶ್ ಮಾತೆನ ಫೇವ್ರೆಟ್ ಪ್ರಾನ್ಸೇ ಎನ್ನಲ ಫೇವ್ರೆಟ್ ಪ್ರಾನ್ಸ್ ಸೊ ಇನಿ ಯಾನ್ ಎನ್ನ ಫೇವ್ರೆಟ್ ಡಿಶ್ ನಿಗೋನ ಶೇರ್ ಮಂತಂದುಲ್ಲೆ ಅವು ಉಂಡು ಪ್ರಾನ್ಸ್ ಕೋಲಿವಾಡ ಮಸ್ತ್ ಸಿಂಪಲ್ ಮಸ್ತ್ ಈಸಿ ರೆಸಿಪಿ ಉಂಡು और नेक बोडितना सामग्रीला ನಮ್ಮ ಇಲ್ಲ ಅವೈಲೇಬಲ್ ಇತ್ತಿನಾನೆ ರಿಕ್ವೈರ್ಡ್ ಉಂಡು तो भले इनिता रेसिपी शुरू मानपग और तूका प्रॉन्स कोलिवाड़ा मानपर नमक इनेना बोडु प्रॉन्स कोलिवाड़ा मानपरे मूल यान ಒಂತೆ ಎಟ್ಟಿಗೆ ತೊಂದೆ और ಎಟ್ಟಿಗೆ ಆಲ್ರೆಡಿ ಲೈಕಡ್ ಯಾನ ಸಾಫ್ ಮಂತದ ಕ್ಲೀನ್ ಮಂತದ ದೆಕ್ಕದ ರೆಡಿ ಮಂದ್ಗೆ ತೊಂದ ಮೂಲ ಎಟ್ಟಿ ಒಂಜಿ 500 ಗ್ರಾಮ್ದ ಆತಿಪ್ಪು ಅಂಚರಿತ ಸಾಮಗ್ರಿ ತೂಕ ಒಂಜಿ ಈನಾ ಬೋರ್ಡ್ ಮೂಲ ಯಾನ್ ಒಂತೆ ಜೀರಾ ಪೌಡರ್ ಗೆತ್ತೊಂದೆ ಮೂಲ ನಮಕ್ ಒಂತೆ ಮಂಜೋಲ್ ಬೋರ್ಡ್ ಒಂತೆ ನಮಕ್ ಅದ್ರಕ್ ಲಸಂದ ಪೇಸ್ಟ್ ಬೋರ್ಡ್ ಮೂಲ ಯಾನ್ ಒಂತೆ ಓಮಾ ಗೆತ್ತೊಂದೆ ನಮ್ಮನ ಓವ ಪುಂತೆ ಅವು ಲಾಯ್ಕ್ ಆಪುಣ ಅಜ್ವೈನ್ ಅಂಚರಿ ಒಂತೆ ವೆನಿಗರ್ ಬೋರ್ಡ್ ದಹಿ ಬೋರ್ಡ್ ಒಂತೆ ನಮಕ್ और मूल यावंते अरिता अट्टा ಗೆತ್ತೊಂದೆ ಮೂಲ ಒಂಚೂರು ನಮಕ್ ಎಣ್ಣೆಲ ಬೋರ್ಡು ಮೂಲ ಯಾವಂತೆ ಕಡ್ಲೆ ಹಿಟ್ಟು ಗೆತ್ತೊಂದೆ अंचर नमक केंप मुंचिद पाउडर बोर्ड और उंद नमक कलर वाला केंप मुंची यूज़ मंतोला या नेक रेड मिक्स मंदे काराला बक्का कलर वाला तो अंचने इर बैलेंस मंतद केंप मुंची यूज़ मनप्ले तो इनी नमक ईद पूरा सामग्री बोर्ड प्रॉन्स कोलिवाड़ा मनपरे भले इते तुवनगा ऐता मैरिनेशन मनपुनंच प्रॉन्स नमना क्लीन मंत रेडी उंडु सुरुट नेक नम ऐड मनपुग ಒಂತೆ ಮಂಜೋಲ್ ಸುಮುಲ್ ಒಂತೆ ಮಂಜೋಲ್ ಬಿರ್ಕ್ ಬಿಡ್ಲೆ ಐಕಿತ್ತ ಆ್ಯಡ್ ಮನ್ಪುಗ ಒಂತೆ ಅದ್ರಕ್ ಲಸುಂದ ಪೇಸ್ಟ್ ಅಂಚನೆ ಇತ್ತೆ ನಮ್ಮ ಒಂತೆ ಗೆದ್ದಿತ್ತಿನ ಜೀರಾ ಪೌಡರ್ಲ ಪಾಡ್ಬುಡ್ಕ ನೆತ್ತೋಲೆ ಅಂಚನೆ ಇತ್ತೆ ಆ ನೆತ್ತೋಲೆ ಬಿರ್ಕೊಡ್ಪೆ ಕೆಂಪು ಮುಚ್ಚಿದ ಪೌಡರ್ ಸೊ ಮೂಲ್ ಇರ್ನ ಖಾರ ಪ್ರಕಾರ ಕೆಂಪು ಮುಚ್ಚಿದ ಪೌಡರ್ ಬ್ಯಾಲೆನ್ಸ್ ಮಂತೊಂಡ್ಲೆ ಬಕ ಇರ್ನ ಕಾಶ್ಮೀರಿ ಜೋ ನಮ್ಮನ ಕಲರ್ ವಾಲ ಕೆಂಪು ಮುಂಚಿಲೋಣ ಅವಲರೆಡ್ಲ ಒಟ್ಟಿಗೆ ಬ್ಯಾಲೆನ್ಸ್ ಮಂತ್ ಪಾಡ್ಲೆ ಅಂಚನಿತ್ತೆ ನೆತ್ತೊಲೆ ನಮ್ಮ ಒಂತೆ ಎಣ್ಣೆ ಮೈತ್ ಬುಡ್ಕ ನಮ್ಮನ ಗೆದ್ದಿತ್ತಿನ ಒಂತೆ ಎಣ್ಣೆ ಪಾಡ್ಬಿಡ್ಲೆ ಚೂರ್ ಒಂತೆ ಉಪ್ಪು ಬೋರ್ಡ್ ನಮ್ಮನ ರುಚಿ ಪ್ರಕಾರ ನನ್ನ ನೆಕ್ ಪೂರೇಕ್ಲ ಲಾಯ್ಕಡ್ ಕಲತ್ ಬಿಡ್ಲೆ तो मूल यान ಒಂತೆ ಫುಡ್ ಕಲರ್ ಯೂಸ್ ಮಂದೆ ಯಾನ್ ಫುಡ್ ಕಲರ್ ವಿಡಿಯೋ ತೇಪಾದಿದೆ ಫುಡ್ ಕಲರ್ ಆಪ್ಷನಲ್ ಉಂಡು ಅಗರ್ ಇರ್ ಇಲ್ಲಡ್ ಮಂತಂದುಳ್ಳಡ ಫುಡ್ ಕಲರ್ ಪಾಡೋನ ಅಗತ್ಯನೇ ಇಜ್ಜಿದೆ ಫುಡ್ ಕಲರ್ ದಾಲ ಟೇಸ್ಟ್ ಇಪ್ಪುಜಿ ಅವು ಕಲರ್ ಮಾತ್ರ ಐಟ್ ನಮಕ್ ಒಂಜಿ ಕಲರ್ ತಿಕ್ಕೊಂಡು ಆತೆ तो मूल यान वीडियोगोस्कर मात्र फुड कलर पाड्ದು ಇಜನ ಯಾನ್ಲ ಫುಡ್ ಕಲರ್ ಇಲ್ಲ ಪ್ರಿಪೇರ್ ಮನ್ಪುನಾಗ ಅವಾಯ್ಡೆ ಮನ್ಫೆ ಸೊ ನೆಕ್ ಪೂರೇಕ್ಲೆತ ಲಾಯ್ಕಡ್ ಮಿಕ್ಸ್ ಮಂತ್ ಗೆತ್ತೊನ್ಲೆ ಹೊರಗೆ ಮಿಕ್ಸ್ ಮಂತ್ ಆಯ್ಬೇಕಾ ಇತ್ತೆ ಯಾನೆತ್ತೊಲೆ ಒಂತೆ ವೆನಿಗರ್ ಪಾಡ್ಬಿಡ್ಪೆ ವೆನಿಗರ್ ಪಾಡ್ದಾಕ ನಿಕ್ ಲಾಯ್ಕಡ್ ಕೂಡ ಮಿಕ್ಸ್ ಮಂತ್ ಗೆತ್ತೊನ್ವೆ ಸೊ ನಿಕ್ ಲಾಯ್ಕಡ್ ಇತ್ತೆ ವೆನಿಗರ್ ಪಾಡ್ದಾಕ ಕಲತ್ ಗೆತ್ತೊನ್ಲೆ ಕೊಡೊಂದ್ಸತಿ ನನ್ನ ನೆಕ್ ಒಂಜಿ 15-20 ನಿಮಿಷ ಇಂಚನೆ ನಮ್ಮ ರೆಸ್ಟ್ ಮನ್ಪರೆ ಬುಡ್ಕ और ಅದ ಮುಟ್ಟ ನಾವು ಒಂಜಿ ಬ್ಯಾಟರ್ ಪ್ರಿಪೇರ್ ಮನ್ಪುಗ ನೆತ್ತೊಲೆ ಪಾಡ್ರೆ ಯಾನಿತ್ತೆ ಮೂಲ ಒಂಜಿ ಮಿಕ್ಸಿಂಗ್ ಬೌಲ್ಗೆ ತೊಂದೆ ಒಂಜಿ ಮಿಕ್ಸ್ಚರ್ ರೆಡಿ ಮನ್ಪರೆ ತೋ ಐಕ್ ಮೂಲ ಯಾನು ಅಂತೆ ಕಡಲೆ ಇಟ್ಟು ಪಾಡ್ಬಿಡ್ಪೆ ಐಕಿ ನಾವು ಪಾಡ್ಬಿಡ್ಕ ಒಂತೆ ಅರಿತ ಅಟ್ಟ ಸೊ ಮೂಲ ಯಾನ್ ಪಾಡ್ಬಿಡ್ಪೆ ಅರಿತ ಅಟ್ಟ ಐಕಿ ಒಂತೆ ನಮ್ಮ ಕೆಂಪು ಮುಚ್ಚಿದ ಪೌಡರ್ ಬಿರ್ಕು ಬುಡ್ಕ ಐತೊಲೆ ಅಂಚನೆ ನಮ್ಮ ಗೆದ್ದಿತ್ತಿನ ಒಂತೆ ದಹಿ ಆ್ಯಡ್ ಮಂತ್ ಬುಡ್ಕ ಐತೊಲೆ ಐಕಿತ್ತೆ ಒಂತೆ ನಮ್ಮ ಪಾಡ್ಬುಡ್ಕ ಓಮಾ ಒಂತೆ ಉಪ್ಪು ಪಾಡ್ಲೆ ಧ್ಯಾನ್ ದಿಲೆ ಆಲ್ರೆಡಿ ಮ್ಯಾರಿನೇಷನ್ಗೆ ಪಾಡ್ದ तो ಬ್ಯಾಲೆನ್ಸ್ ಮಂತ್ ಉಪ್ಪು ಪಾಡ್ಲೆ ನನ್ನ ನೆಕ್ ಪೂರೇಕ್ಲ ಲಾಯ್ಕಡ್ ವರ ಮಿಕ್ಸ್ ಕೊರ್ಲೆ ಇತ್ತೆ ಮೂಲ ಒಂತೆ ಗಟ್ಟಿ ಆನ್ ಬತ್ತು ನಮ್ಮನ ಮಿಕ್ಸ್ಚರ್ तो ನೆಕ್ ಇತ್ತೆ ನಮ್ಮ ಒಂತೆ ನೀರು ಆ್ಯಡ್ ಮನ್ಪುಗ और ನೆಕ್ ನಮ್ಮ ಒಂಚೂರು ವಾಟ್ರಿ ಟೈಪ್ ನಮಕ್ ಬ್ಯಾಟರ್ ನೆತ್ತ ರೆಡಿ ಮನ್ಪರ ಜಾಸ್ತಿ ನೀರ್ಲ ಮನ್ಪೋಡ್ಚು ಹೆಚ್ಚು ದಪ್ಪಲ ದಿಯೋಡ್ಚಿ तो ಚೂರ್ ನೀರು ಪಾಡ್ದು ನೆಕ್ ಲಾಯ್ಕಡ್ ಕಲತ್ ಗೆತ್ತೊನ್ಲೆ ನಮ್ಮನ ಬ್ಯಾಟರ್ ರೆಡಿ ಆದನ್ ಅಗರ್ ಇರ್ ಕನ್ಸಿಸ್ಟೆನ್ಸಿ ತುಯ್ಯಡ ಮುಂದೆ ಹೆಚ್ಚು ನೀರ್ಲೆ ಇಜ್ಜಿ और ಹೆಚ್ಚು ದಪ್ಪಲೆ ಇಜ್ಜಿ तो ಮೀಡಿಯಮ್ ನಮ್ಮ ನೆಕ್ ದಿಯೇತ तो ಈತೆ ನೆಕ್ ಕನ್ಸಿಸ್ಟೆನ್ಸಿ ದೀಲ ನೆತ್ತ ಸೊ ಮೂಲ ನಮ್ಮನ 20 ನಿಮಿಷ ಆತನ್ ಮ್ಯಾರಿನೇಷನ್ ಮಂತದ ಪ್ರಾನ್ಸ್ ಸೊ ಇತ್ತೆ ಮೂಲ ನಮ್ಮ ರೆಡಿ ಮಂತಿತ್ತಿನ ಬ್ಯಾಟರ್ ನೆತ್ತೊಲೆ ಪಾಡ್ಬುಡ್ಕ ಸೊ ಮೂಲ ಯಾನಿತ್ತೆ ನಮ್ಮ ಬ್ಯಾಟರ್ ಗೆಪ್ಪ और ನೆತ್ತೊಲೆ ಪೂರ ಮೈತ್ ಬುಡ್ಪೆ ಸೊ ನೆಕ್ ನಮಕ್ ಒಂತೆ ಪಾಡ್ದು ನೆಕ್ ಲಾಯ್ಕಡ್ ವರ ಮಿಕ್ಸ್ ಮಂತಿಗೆ ತೊಂಗ ಏದ್ ಬೋಡ ನನ್ನ ನೆಕ್ ಪೂರೇಕ್ಲ ಲಾಯ್ಕಡ್ ಮಿಕ್ಸ್ ಮಂತಿಗೆ ತೊನ್ಲೆ ಲಾಯ್ಕಡ್ ಕಲತ್ಗೆ ತೊನ್ಲೆ
सो मुल्तियड़ा नमना मैरिनेशन ये तो शो कुड न तो कलर उंडते और फूड कलर बेदीनी और ये नॉर्मली अगर केंपुंचिद पौडर पाडियड़ा तो अंत कलर बर्पुंडे सो मूल नमना बैटर बका वरीदिनला पूरा पाड्ದು यान वरा मिक्स मंत लाइक रेडी मंत सो बाकीदला बैटर वंते पाड्ದು नेक लाइक मिक्स मंत गे तोनले सो मूल नमना ಮ್ಯಾರಿನೇಷನ್ ರೆಡಿ ಆತನ್ ಸೆಕೆಂಡ್ तो ನೆಕ್ಲ ನಮ್ಮ ಒಂಜಿ ಅರ್ಧ ಗಂಟೆಗೋಸ್ಕರ ಬರೀ ದೀದ್ ಬುಡ್ಕ ಮ್ಯಾರಿನೇಟ್ ಮಂತದ್ और ಐಡ್ ಬಕ್ಕ ನಮ್ಮ ಫ್ರೈಯಿಂಗ್ ಪ್ರೊಸೀಜರ್ಗೆ ಪೋಯಿ ಅರ್ಧ ಗಂಟೆ ಆತನ್ और ನಮ್ಮನ ಪ್ರಾನ್ಸ್ ಕೊಲಿವಾಡದ ಮ್ಯಾರಿನೇಷನ್ಲ ರೆಡಿ ಆತನ್ ಬಲೆ ಇತ್ತು ನೆಕ್ ಡೀಪ್ ಫ್ರೈ ಮಂತ್ಗೆ ತನ್ಗ ನಮ್ಮ ಒಂಜಿತ್ತೆ ಪ್ಯಾನ್ ಗೆತ್ತಂದು ಆ ಪ್ಯಾನ್ಗೆ ನಾನು ಆಲ್ರೆಡಿ ಎಣ್ಣೆ ಮೈತ್ ಬಿಡ್ತೆ ಡೀಪ್ ಫ್ರೈ ಮಾಡ್ಬಿಟ್ಟು ಒಂಚೂರು ಎಣ್ಣೆ ಹೆಚ್ಚಿಬೋಡು ಗ್ಯಾಸಿಗೆ ಹೈ ಫ್ಲೇಮ್ ಹಿಡ್ದು ಇದು ಎಣ್ಣೆ ಸುರುಟ್ ಲಾಯ್ಕಡೆ ಬೆಚ್ಚ ಮಂತ್ ಗೆತ್ತೊಲ್ಲೆ ಅವ್ರ ಎಣ್ಣೆ ಬೆಚ್ಚ ಐನಾಕನೆ ಒಂಜಿ ಪ್ರಾನ್ಸ್ ನೆತ್ತೊಲ್ಲೆ ಪುಡ್ಕನಮ್ಮ ಎಣ್ಣೆ ನಮ್ಮನ ಲಾಯ್ಕಡೆ ಬೆಚ್ಚ ಆತಂತ ಮೂಲ ವರ ಮಿಕ್ಸ್ ಮಂತ್ ಗೆತ್ತೊಲ್ಲೆ ಕೂಡ ನಮ್ಮನ ಪ್ರಾನ್ಸ್ಗೆ और ನನ್ನ ಒಂಜಿ ಪ್ರಾನ್ಸ್ ಎಣ್ಣೆದುಲ್ಲ ಮೆಲ್ಲ ಮೆಲ್ಲ ಪಾಡ್ಬಿಡ್ಪೆ तो ನೆಕ್ ಓವರ್ ಕ್ರೌಡಿ ಮನ್ಪೋಡ್ಚಿ ಏತ್ ಬೋಡ ಆತೆ ಮನ್ಪ್ಲೆ ಬಿಕಾಸ್ ಇತ್ತೆ ಇನ ಆಪುಣ್ ಒಂದು ನಮ್ಮನ ಮ್ಯಾರಿನೇಷನ್ ಮೆಲ್ಲ ಮೆಲ್ಲ ಬುಡ್ರೆ ಸುರ ಆಪುಣ್ तो ನಮ್ಮನ ಎಣ್ಣೆಡು ಒಂತೆ ಐತ ಚೂಲಿ ಜೋ ಮ್ಯಾರಿನೇಷನ್ ಚೂಲಿ ಪುಡತೆ ಅವು ಬುಡ್ಪುಣ್ तो ಕ್ರೌಡಿ ಆಪುಣ್ तो ऐक येत पैन मल्ला उंडड़ मात्र जास्ती बुडले किंजा पैन उंड वरक ಹೆಚ್ಚು ಬುಡೋಡ್ಚಿ तो ಈರ್ एडजस्ट मंतोनले तो मूल या ನನ್ನ ಗ್ಯಾಸ್ ಮೀಡಿಯಂ ಫ್ಲೇಮ್ ಹಿಡ್ದು ರೆಡ್ಲ ಸೈಡ್ ಲಾಯ್ಕಡ್ ಕಾಯದ್ಗೆ ತೋನ್ವೆ ಒಂಜಿ ಸೈಡ್ ಲಾಯ್ಕಡ್ ಕಾಯದಾಯವಾಗ ನೆಕ್ ನಮ್ಮ ಮೆಲ್ಲ ಮೆಲ್ಲ ಟರ್ನ್ ಮನ್ಪುಗ ಫ್ಲಿಪ್ ಮನ್ಪ್ಲೆ और ನೆಕ್ ಬಕ್ಕೊಂಜಿ ಸೈಡ್ಲ ನಮಕ್ ಲಾಯ್ಕಡ್ ಕಾಯದ್ಗೆ ತೋನ್ಗ ಸೊ ಮೂಲ ಯಾನ್ ಕಿಂಜ ಫೋಕ್ ಉಪ್ಪುಂಡದ ಐತ ಯೂಸ್ ಮಂತೋಲೆ ದೆಗ್ ಐಟ್ ಈಸಿಲಿ ಫ್ಲಿಪ್ ಆಪುಂಡು ಮಲ್ಲ ಮಲ್ಲ ಸ್ಪೂನ್ ಉಂಡು ಮಸ್ತ್ ಬಂಗ ಆಪುಂಡು ದೆಗ್ ಪ್ರಾನ್ಸ್ ಮಸ್ತ್ ಕಿಂಜ ಉಂಡು ಹೆಚ್ಚು ಮಲ್ಲಲ್ಲ ಇಚ್ಚಿ तो ಯಾನ್ ಫೋಕ್ ಯೂಸ್ ಮನ್ಪ ಐಟ್ ಎಂಕ್ ಈಸಿ ತೋಜುಂಡು ಫ್ಲಿಪ್ ಮನ್ಪರೆ ಸೊ ನೆಕ್ ಅಂಚಿನ ಪೂರ ಕಡೆ ಇಟ್ಲ ನಮ್ಮ ಟರ್ನ್ ಮಂತ್ ರೆಡ್ ಸೈಡ್ ಲಾಯ್ಕಡ್ ಕಾಯದ್ಗೆ ತೋನ್ಗ ಮೂಲಿತ್ತೆ ಪ್ರಾನ್ಸ್ ನಮ್ಮನ ರೆಡ್ಲ ಸೈಡ್ ಕಾಯ್ದು ರೆಡಿ ಆತುಂಟು ಇತ್ತೆ ಯಾನ್ನೆಕ್ ಮೆಲ್ಲ ಮೆಲ್ಲ ಗೆತ್ತು ನಮ್ಮನ ಒಂಜಿ ಕಿಚನ್ ಟವಲ್ ಯಾ ಟಿಶ್ಯೂ ಪೇಪರ್ ಪಾಡ್ಬಿಡ್ಪೆ ದಾಗ್ನತ ಎಕ್ಸೆಸ್ ಆಯಿಲ್ ಉಂಡತೆ ಅವು ವೈತೊಂಡು ಸೊ ಮೂಲಿತ್ತೆ ಬಾಕಿದ ಪೂರಲ ಗೆತ್ತು ಬಿಡ್ಕ और ಇಂಚರಿ ಯಾನ್ ಬಾಕಿ ಸೆಕೆಂಡ್ ಸೆಟ್ಲ ರೆಡಿ ಮಂತೀರಿ ನನ್ನ ಪ್ಲೇಟಿಂಗ್ ಬಂದು ತೋಜೋ ನಮ್ಮನ ಪ್ರಾನ್ಸ್ ಕೊಲಿವಾಡ ಅಂಚ ಮೂಲಿತ್ತೆ ಗ್ಯಾಸ್ ನಮ್ಮ ಲೋ ಫ್ಲೇಮ್ ಹಿಡ್ದಿದ್ದು ಸೆಕೆಂಡ್ ಸೆಟ್ಲ ರೆಡಿ ಮಂತ್ ಬಿಡ್ಪೆ ಯಾನ್ ಪ್ರಾನ್ಸ್ ಪೂರ ನೆತ್ತೊಲೆ ಪಾಡ್ಬಿಡ್ಪೆ ಮೆಲ್ಲ ಮೆಲ್ಲ ಸೊ ಮೂಲ್ ವರಕ್ ಯಾನ್ ನನ್ನ ಸೆಕೆಂಡ್ ಸೆಟ್ ವರಿ ದಿನ ಪೂರ ಪ್ರಾನ್ಸ್ಲ ನೆತ್ತೊಲೆ ಪಾಡ್ಬಿಡ್ಪೆ ವರಕ್ ಏತ್ ಆಪುಣಾತ್ ಪಾಡ್ದು ಪಂಡ ಫ್ಲಿಪ್ ಮನ್ಪರೆ ಆವೋಡ ಅಂಚ ಪಾಡ್ಲೆ ಫ್ಲಿಪ್ ಮನ್ಪರೆ ಆಜಿಡ ಕಷ್ಟ ಆಪುಂಡು तो ಐಕೆ ಯಾನ್ ಸುರುಟ್ಲ ಪಂತೆ ಇರಿಗೆ ಹೆಚ್ಚು ಕ್ರೌಡಿ ಮನ್ಪೊಡ್ಚಿರ ಪ್ಯಾನ್ ಏತ್ ಮಲ್ಲೋಣ ಐತ ಪ್ರಕಾರನೇ ಈರ್ ಫ್ಲಿಪ್ ಮನ್ಪರೆ ಆಪುನ ತಕ ಈರ್ ಮನ್ಪ್ಲೆ और ಐಡ್ ಬಕ ನನ್ನ ಗ್ಯಾಸ್ಗೆ ನಮ್ಮ ಮೀಡಿಯಂ ಫ್ಲೇಮ್ ಹಿಡ್ದಿದ್ದು ರೆಡ್ ಸೈಡ್ಲ ಲಾಯ್ಕಡ್ ಕಾಯದ್ಗೆ ತೊಂಗ ಸೊ ಮೂಲ್ ಒಂಜಿ ಸೈಡ್ ನಮ್ಮನ ಕಾಯ್ದು ರೆಡಿ ಆತನ್ ಪ್ರಾನ್ಸ್ तो ನೆಕ್ಕೆ ಆಯ್ತೆ ಫ್ಲಿಪ್ ಮನ್ಪೆ ಟರ್ನ್ ಮಂತದ್ದು ಬಕ್ಕೊಂಜಿ ಸೈಡ್ಲ ಅಂಚೆನೆ ಕಾಯದ್ಗೆ ತೊನ್ವೆ ಸೊ ಮೂಲ್ ನಮ್ಮ ರೆಡ್ಲ ಸೈಡ್ ಮೆಲ್ಲ ಮೆಲ್ಲ ಲಾಯ್ಕಡ್ ಕಾಯದ್ಗೆ ತೊನ್ಗ ರೆಡಿ ಮಂತ್ಗೆ ತೊನ್ಗ ಗ್ಯಾಸಿಗೆ ನನ್ನ ಮೀಡಿಯಂ ಫ್ಲೇಮ್ ಹಿಡ್ದಿದೆ ಒಂದು ಪೂರ ಪ್ರೊಸೀಜರ್ ಮನ್ಪ್ಲೆ ಗ್ಯಾಸಿಗೆ ಹೈ ಫ್ಲೇಮ್ ಹಿಡ್ ದಿಯೋಡ್ಚಿ ಅಥವಾ ಸ್ಲೋ ಫ್ಲೇಮ್ ಹಿಡ್ಲ ದಿಯೋಡ್ಚಿ ಮೀಡಿಯಂ ಫ್ಲೇಮ್ ಹಿಡ್ದಿಲೆ ಸ್ಲೋ ಫ್ಲೇಮ್ ಹಿಡ್ ದಿಯೋಳ ಪಜ್ಜಿಯೋರಿರೋ ಚಾನ್ಸ್ ಇಪ್ಪುಂಡು और ಹೈ ಫ್ಲೇಮ್ ಹಿಡ್ ಕಂಟರೆ ಚಾನ್ಸಸ್ ಇಪ್ಪುಂಡು तो ಮೀಡಿಯಂ ಫ್ಲೇಮ್ ಹಿಡ್ದಿದೆ ನೆಕ್ ಲಾಯ್ಕಡ್ ಕಾಯದ್ಗೆ ತೊಲ್ಲೆ ಪ್ರಾನ್ಸ್ ನಮ್ಮನ್ನ ರೆಡ್ಲ ಸೈಡ್ ಕಾಯ್ದು ರೆಡಿ ಆತನ್ ಇತ್ತೆ ಯಾನ್ ನೆಕ್ ಗೆತ್ತದ ಕಿಚನ್ ಟವಲ್ಗೆ ಟ್ರಾನ್ಸ್ಫರ್ ಮಂತ್ ಬಿಡ್ಪೆ तो ಮೂಲ್ ತುಯಡ ನೆತ್ತ ಪ್ರಾನ್ಸ್ ಮ್ಯಾರಿನೇಟ್ ಮಂದಿರ ನಮ್ಮ ಅವಲ ಚೂಲಿಲ ಬುಡನ್ ಬರೋನುಂಟು तो ಯಾನ್ ಅವೇ ಪನೊಂದಿತ್ತೆ ಏರೆಗ್ ಸುರುಟ್ಲ ಲೈಕ್ ಹೆಚ್ಚು ಕ್ರೌಡಿ ಮನ್ ಪೋಡ್ಚಿ ಏತ್ ಬೋಡಾತೆ ಪ್ರಾನ್ಸ್ ಪಾಡ್ಲೆ ಸೊ ನನ್ನ ಯಾನಿದೆ ಪ್ಲೇಟಿಂಗ್ ಮಂತ್ ತೋಜ ನಮ್ಮನ ಪ್ರಾನ್ಸ್ ಕೊಲಿವಾಡ ಅಂಚಾತನಂದು ಪ್ರಾನ್ಸ್ ಕೊಲಿವಾಡ ಮಂತ್ ನಮ್ಮನ ರೆಡಿ ಆತನ್ ಮಸ್ತ್ ಟೇಸ್ಟಿ ಆತನ್ ಮಸ್ತ್ ಜ್ಯೂಸಿಲ ಆತನ್ ಪರ್ಫೆಕ್ಟ್ ರೆಸ್ಟೋರೆಂಟ್ ಸ್ಟೈಲ್ ಪ್ರಾನ್ಸ್ ಕೊಲಿವಾಡ ಆತಂಡು ನಮ್ಮ ಜೋ ರೆಡ್ ಸ್ಟೇಜ್ ಕೊರ್ತಾ ನೆಟ್ ಮ್ಯಾರಿನೇಷನ್ದ ಆನ್ ಟಾಪ್ ಉಂಡು और ಐತ ವಜೆಸಿಡೆನ್ ಅಂತ ಮ್ಯಾರಿನೇಷನ್ ಈತ್ ಲೈಕ್ ಆತಿರತ್ತೆ और ತಿನ್ನರೆಲ್ಲ ಮಸ್ತ್ ರುಚಿ ಉಂಡು ಸೊ ಡೆಫಿನೆಟ್ಲಿ ಈ ಸತಿ ರೆಸಿಪಿ ಟ್ರೈ ಮನ್ಪ್ಲೆ ಇಲ್ಲಡ್ और ಎಂಗ್ ಕಮೆಂಟ್ ಸೆಕ್ಷನ್ ಬರೆದ್ ಪಲ್ಲೆ ನಿಗಲ ಇಲ್ಲದ ಪ್ರಾನ್ಸ್ ಕೊಲಿವಾಡ ಅಂಚ ಆತಂಡು प्लीज़ वीडियो तूदाय बका लाइक मन प्ले ये तापुनात निगोला फ्रेंड्स फैमिली नगोलट एल्ला वीडियो शेयर मन प्ले निगोला वंजी लाइक ಎಂಕ್ मस्त मोटिवेशन कोर्पोंडो कमेंट सेक्शन निगोला फीडबैक कोरोंदी प्ले पसा तुल्लाड़ा और सब्सक्राइब मंदित जड़ा प्लीज़ सब्सक्राइब मन प्ले और आइता बरीट बेल आइकन इतिना एकला प्रेस मन प्ले यानी एदला वीडियो पाडियला निगले नोटिफिकेशन तिक्कोंडो यानी एदा वीडियो पाडवे आदागा ಸೊ ನನ್ನ ಮತಿಕ ಕೊಡಂಜಿ ಪಸಾತ್ ರೆಸಿಪಿ ದೊಡ್ಡ ಅದ ಮುಟ್ಟ ಮಾತೆಲ್ಲ ಸುರಕ್ಷಿತವಾದಿ ಪ್ಲೇ ಥ್ಯಾಂಕ್ ಯು ಬೈ ಟೇಕ್ ಕೇರ್